friends, welcome back to my YouTube channel Kudla Family Vlogs. ಸುರುಕಾದ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ತೂದು ಸಹಕಾರ ಮಲ್ದರ್ತುಲೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ತುಂಬುರುದೇದ ಸೊಲ್ಮೇಲು ಅಂಚೆನೆ ಎನ್ನ ವಿಡಿಯೋದ ನೋಟಿಫಿಕೇಶನ್ ಬರೋಡಾಣ ನಿಕ್ಲಿಗೆ ಪ್ಲೀಸ್ ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಬಟನ್ ಅನ್ನು ಪ್ರೆಸ್ ಮನ್ಪ್ಲೆ ಸೊ ಯಾನ್ ಪಾಡ್ನಂಚಿನ ಪ್ರತಿಯೊಂದು ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲಿಗೆ ಬರ್ಪುಂಡು ಅಂಚೆನೆ ಇನಿತ ವಿಡಿಯೋ ಡ್ಯಾನ್ ಚಿಲ್ಲಿ ಚಿಕನ್ ಮಂತೊಂದುಲ್ಯಾನ್ ಎಲ್ಲಿಯ ಜೋಕುಲೆರ್ದು ಪತ್ತಿನ ಮಲ್ಲಕುಲು ಮುಟ್ಟ ಇಷ್ಟಪಡೋಣ ಅಂಚಿನ ಒಂಜಿ ಚಿಲ್ಲಿ ಚಿಕನ್ ಸೊ ನಿಕ್ಲೆಗು ಹೋಟೆಲ್ಗೆ ಕೊಡ್ದು ಕಾಸು ವೇಸ್ಟ್ ಮನ್ಪುನೇರ್ದು ಎಂಚಿನಾಡಲು ಒಂಜಿ ಸಪೋಸ್ ಇಲ್ಲಡ್ ಫಂಕ್ಷನ್ ಇತ್ತು ನಾನು ಹೋಟೆಲ್ಗೆ ಕಾಸು ಬಾಡೋಚಿ ಇಲ್ಲಡೆ ಒಂಜಿ ರೆಸಿಪಿನ ಮಂತು ತೂಲೆ ಕಡಿಮೆ ವೆಚ್ಚೋಡು ಆಪುನಂಚಿನ ಒಂಜಿ ರೆಸಿಪಿ ಕಡಿಮೆ ಸಮಯಲದೆ ತೊಂಡು ಅಂಚಾದು ವಿದೌಟ್ ವೇಸ್ಟಿಂಗ್ ಎನಿ ಟೈಮ್ ಲೆಟ್ ಸ್ಟಾರ್ಟ್. ಯಾನು ಮುಲ್ಪ 1 kg ಚಿಕನ್ ದೆತೊಂದೆ ಐಕ್ ಬೋಡ ಏನಂಚಿನ ಇಂಗ್ರೀಡಿಯೆಂಟ್ಸ್ ಪನ್ಪೆತುಲೆ ರಡ್ಡು ತೆತ್ತಿ ಪಾಡಿ ಐಕ್ फोर स्पून ऑफ चिल्ली पौडर 4 स्पून दात चिल्ली पौडर पाडोंदुल्ले निक्लेग कार तूदु पाडली सपोज निक्लेग कार जास्ती बोर्चिंदिनाड ऑप्शनल 3 स्पून पाडोली निक्लेग 2 स्पून ऑफ टर्मरिक पौडर 2 स्पून दात मंजलद पौडर 2 स्पून ऑफ जिंजर गार्लिक पेस्ट 2 स्पून दात शुंठी बेळ्ळुल्ली पेस्ट 2 स्पून ऑफ पेपर पौडर 2 स्पून करिमेणसु काळु पौडर 1 स्पून ऑफ विनेगर ಒಂಜಿ ಲಿಂಬೆ ಪುಳಿ ಪಾಡೋಡೈಕ್ ಸ್ಪೈಸಿ ಅದು ಪುಳಿ ಬರ್ರೆ 2 स्पून ऑफ कॉर्न फ्लोर 2 स्पून ऑफ राइस फ्लोर इत्ते सरियाद मिक्स मन्पुग सरी मिक्स आवड़ मसाला पूरा सरी वोइपोडु मसाला पूरा रुचिगे तक्कष्टु उप्पु यान मुल्प 2 स्पून ऑफ साल्ट पाडोंदिल्ले रुचिगे तक्क उप्पु पाडोंदिल्ले सरी मिक्स मंतद दीवोडु ಉಪ್ಪು ಖಾರ ಪುಳಿ ಪೂರ ಎಡ್ಡೆ ಒಯ್ತುಂಡು ಸರಿ ಮಿಕ್ಸ್ ಮನ್ಪೋಡು ಮಸಾಲನು ಈ ಮಸಾಲನು 10 to 15 ಮಿನಿಟ್ಸ್ ಮುಟ್ಟ ದೀವೋಡು ಸರಿ ಮಸಾಲ ಪೂರ ಚಿಕನ್ ಗಡ್ಡೆ ಒಯ್ತುಂಡು ಇತ್ತೆ ಒಂಜಿ ಬಣಲೆಡ್ ಎಣ್ಣೆ ಕಾಯರೆದಿತ್ತನು ಕಾಯ್ದನು ಎಣ್ಣೆ ಇತ್ತೇನು ಮಸಾಲ ಒರೆಂಕಾದಿತ್ತಿನ ಚಿಕನನ್ನು ಇತ್ತೆ ಎಣ್ಣೆಡು ಫ್ರೈ ಮಂತೊಂದುಲ್ಲೆ ಒಂಜೊಂಜಿ ಬುಡೋಡು ಅವು ಒಟ್ಟಿಗಟ್ಟಿಗೆ ಪಾಡು ನಾವು ಒಂಜಿ ಕೊಂಜಿ ಪತ್ತುನು ಚಿಕನ್ ಅಂಚೆ ಒಂಜೊಂಜಿ ಬುಡೋಡು ಕಾರ್ನ್ ಫ್ಲೋರ್ ಪಾಡ್ನೆಗೋಸ್ಕರ ರೈಸ್ ಫ್ಲೋರ್ ಪಾಡ್ನೆಗೋಸ್ಕರ ಅವು ಎಡ್ಡೆ ಕ್ರಿಸ್ಪಿ ಅದು ಬರ್ಪುಂಡು ಒಂಜಿ ಕೊಂಚ ಅಂಟುಜಿ ಚಿಕನ್ ಎಡ್ಡೆ ಕುದಿಯೊಂದುಂಡು ಎಡ್ಡೆ ಕಾಯೋಡು ಚಿಕನ್ ತುಲೆ ಎಡ್ಡೆ ಫ್ರೈ ಅವನು ಬತ್ತುಂದು ತುಲೆ ಕಲರ್ ತುಲೆ ಇಂಚ ಬತ್ತನಂದು ಎಡ್ಡೆ ಕ್ರಿಸ್ಪಿ ಅದು ಬೈದನು
ನಮ್ಮ ಇಲ್ಲಡೆ ಮಲ್ದಿನ ಹೆಲ್ದಿಲ್ಲ ಫುಡ್ಡು ಸುತ್ತಲೇ ಏತು ಶೋಕು ಕ್ರಿಸ್ಪಿ ಅದು ಬರ್ತುಂತಲೆ ಕಾಯಿಣ್ಣು ತುಲೆ ಫ್ರೈ ಆಂಡು ಟಿಶ್ಯೂ ಪೇಪರ್ ಹೆಚ್ಚಿನಕ್ಲಿಗೆ ಆಯಿಲ್ ಜಾಸ್ತಿ ಅವು ಒಯ್ತುದು ಉಪ್ಪುಣು ನೊಂದು ಉಪ್ಪುಣು ಅಂಚಿನಕ್ಲು ಟಿಶ್ಯೂ ಪೇಪರ್ದ ಮಿತ್ತರು ಪಾಡ್ಲೆ ಚಿಕನನ್ನು ಅವು ಎಡ್ಡೆ ಒಯ್ತುಂಡು ಆಯಿಲ್ ಪೂರ ಒಯ್ತುಂಡು ಎನ್ನಡ ಅನ್ಫಾರ್ಚುನೇಟ್ಲಿ ಎಂಡ ಟಿಶ್ಯೂ ಪೇಪರ್ ಇಜ್ಜಂಡು ಸೊ ಯಾನು ಪ್ಲೇಟಿಗೆ ಪಾಡೊಂದುಲ್ಲೇನು ಕೆಲದಾಗ ಹೆಚ್ಚಿನಕ್ಲಿಗೆ ಆಯಿಲ್ ಜಾಸ್ತಿ ಕಬಾಬ್ ಒಯ್ತದಿತ್ತನ ತಿನ್ಪುಜೆ ಅಂಚಿನಕ್ಲು ಟಿಶ್ಯೂ ಪೇಪರ್ದ ಮಿತ್ತು ಪಾಡ್ಲೆ ಅವು ಪೂರ ಒಯ್ತುಂಡು ಆಯಿಲ್ ಪೂರ ಇತ್ತೆ ಐಕ್ ಮಸಾಲ ಮನ್ಪುನಂಚಿನ ಟೈಮ್ ಒಂತೆ ಎಣ್ಣೆ ಕೊದ್ದೆರೆ ಬುಡೋಡು ಐಕ್ ಬೇಸೊಪ್ಪು ಬೊಕ ಉದ್ದ ಮುಂಚುಂಡತೆ ಅವೇನು ಮಿಕ್ಸಿಡ್ ಪಾಡ್ದು ಒಂಚೂರು ಕಸಕಸ ಒಂದು ಕಡೆದು ಪಾಡ್ನಂಚಿನ ಒಂದು ಪೊಡಿ ಪಾಡೋಡು ಭಾರಿ ಶೋಕ ಹಾಪುಂಡು ಫ್ಲೇವರ್ ಸೊ ಯಾನು ಅಲ್ಪ ಮೂಜಿ ಮುಂಚಿದೆ ತೊಂದೆ ಉದ್ದ ಮುಂಚಿ ಕೆಂಪುದ ಅವೇನು ಮಿಕ್ಸಿಡ್ ಅರ್ಧ ಕಸಕಸ ಕಡೆದು ಪಾಡ್ದಿನಂಚಿನ ಮತ್ತೆ ಅವೇನೊಂಚೂರು ಫ್ರೈ ಮನ್ಪೋಡು ಇತ್ತೇಕ್ ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲ ಟೇಸ್ಟ್ ತೂದು ಪಾಡ್ಲೆ ಖಾರ ಬೊರ್ಚಿ ಅಂದಿನಕ್ಲು ಒಂಚೂರು ಹಾಫ್ ಸ್ಪೂನ್ ಪಾಡ್ಲೆ ನಾನು 1 ಸ್ಪೂನ್ ಪಾಡಿ ಚಿಲ್ಲಿ ಪೌಡರ್ ಇತ್ತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡಿ ಐಕ್ ಸೊ ಸರಿ ಮಿಕ್ಸ್ ಮನ್ಪೋಡು ಕರಂಚೆರೆ ಬಿಟ್ರೆ ಲೋ ಫ್ಲೇಮ್ ಹಿಡ್ದಿಲೆ ಗ್ಯಾಸ್ ಕರಂಚಿನ ಪೂರ ಟೇಸ್ಟ್ ಎಲ್ಲ ಪೋಪುಂಡು ಸೊ ಲೋ ಫ್ಲೇಮ್ ಹಿಡ್ದಿವೋಡು ಒಂದು ಫ್ರೈ ಮನ್ಪುನಾಗ ಇತ್ತೇನು ಕಾರ್ನ್ಫ್ಲೋರು 1 ಕಪ್ ಆಫ್ ಕಾರ್ನ್ಫ್ಲೋರು ಅವೇನು ನೀರಿಡು ಪಾಡ್ದು ಕಲತ್ತದು ಐಕ್ ಪಾಡೋನಿಲ್ಲೇನು ಸೊ ಒಂಚೂರು ಗ್ರೇವಿ ಟೈಪ್ ಬರ್ಪುಣ ಅಂಟದು ಸ್ಪೈಸಿ ಬರ್ಪುಂಡವು ಸೊ ಯಾನ ಐಕ್ ಪಾಡ್ದು ಕೂಡ ಕಲಸೊಂದುಲ್ಲ ನನ್ನ ಕೈಲು ಕಲಸೊಂದೆ ಪೊಡು ಇಜ್ಜಿ ನಾನು ಅಡಿಪತ್ತುಂಡು ಲೋ ಫ್ಲೇಮ್ ಹಿಡಿದಿದೆ ಇಂಚೆ ಮಂತುಂಡು ಕೊಡು 1 ಗ್ಲಾಸ್ ತತ್ತು ನೀರು ಪಾಡಿ ಅನ್ನ ಐಕ್ ಟೊಮೆಟೊ ಸಾಸ್ ಒಂದು ಆಪ್ಷನಲ್ ಟೊಮೆಟೊ ಸಾಸ್ ಕೆಲದಕ್ಲೆ ಸ್ವೀಟ್ ಬೊಡ್ಚಿನಾಂಡ ಪಾಡುನ ಬೊಡ್ಚಿ ಬಟ್ ಎನ್ನ ಇಲ್ಲೇ ಮಕ್ಕಕ್ಕೆ ಇಷ್ಟ ಅಂಚೆ ಪಾಡಿ 1 ಸ್ಪೂನ್ ಆಫ್ ಸೋಯಾ ಸಾಸ್ ನೆಕ್ ಸಾಲ್ಟ್ ಪೌಡರ್ ನಂದಿಜ್ಜಿ ದೇಪಣ್ಣ ನೆಟ್ಟು ಪೂರ ಸ್ಪೈಸಿ ಉಂಡು ಸೊ ಸಾಲ್ಟ್ ಪೌಡರ್ನ ಬೊಡ್ಚಿ ಮತ್ತೆ ಚಿಲ್ಲಿ ಸಾಸ್ ಪಾಡಿಯನ್ನು 1 ಸ್ಪೂನ್ ಆಫ್ ಪೆಪ್ಪರ್ ಪೌಡರ್ ಮತ್ತೆ ಪೂರ ಮಿಕ್ಸ್ ಮಾಡ್ಕೊಡು ಸರಿ ಕೈಲಿ ಆಡ ಒಂದು ಎಪ್ಪೋಡು ದೇಪಣ್ಣ ಅಡಿಪತ್ತು ನಾಂಡ ಟೇಸ್ಟ್ ಪೂರ ಪೋಪುಂಡು ಸೊ ಲೋ ಫ್ಲೇಮ್ ಡೇ ದೀದು ಒಂದೇನು ಪೂರ ಮನ್ಪೋಡು ಇತ್ತೇಕ್ ಕೊರಿಯಂಡರ್ ಲೀವ್ಸ್ ಅಂತ ಪಾಡ್ಲೆ ಫ್ಲೇವರ್ಗೆ ಇತ್ತೇಕ್ ಫ್ರೈ ಮಲ್ದು ದೀತಿನಂಚಿನ ಚಿಕನನ್ನು ಐಕ್ ಪಾಡೋಡು ಸರಿ ಮಿಕ್ಸ್ ಮನ್ಪುಲೆ ಆ ಮಸಾಲ ಪೂರ ನೆಕ್ ಈ ಫ್ರೈ ಮಲ್ದಿನ ಚಿಕನ್ಗೆ ಎಡ್ಡೆ ಪತ್ತೋಡು ಇತ್ತೇನು ಮಿಕ್ಸ್ ಮಂತು ಒಂದೆಪ್ಪೋಡು ಅಡಿಪತ್ತೆರೆ ಬಿಡ್ರೆ ಬಲ್ಲಿ ಭಾರಿ ಶೋಕು ಬೈದನು ಕಲರ್ ಕಾಂಬಿನೇಷನ್ ತುಲೆ ಭಾರಿ ಶೋಕು ಬೈದನು ಇಟ್ ಸ್ಪೈಸಿ ಅದು ಮಿಕ್ಸ್ ಮಂತು ಒಂದೆಪ್ಪೋಡು ಮಸಾಲ ಪೂರ ಕಬಾಬ್ಗೆ ಪತ್ತೊಡೈಕ್ ಪೂರ ಮಿಕ್ಸ್ ಮಂತದು ಸೌಟ್ ಪಾಡೋಂದು ಎಪ್ಪೋಡು ಅಡಿಪತ್ತೆರೆ ಬಿಡ್ರೆ ಬಲ್ಲಿ ಆ ಬೇಸೊಪ್ಪುಲ ಪಾಡ್ದು ಫ್ಲೇವರ್ ಭಾರಿ ಶೋಕು ಪರಿಮಳ ಬರೋನುಂಡು ಸೇಮ್ ಹೋಟೆಲ್ ಸ್ಟೈಲೇ ಬೈದಂತುಲೆ ಎತ್ತು ಶೋಕು ಬೈದಂತುಲೆ ಕಲರ್ ಕಾಂಬಿನೇಷನ್ ತುಲೆ ಐಕಿತ್ತೆ ಕೂಡ ಯಾನು ಕೊರಿಯಂಡರ್ ಲೀವ್ಸ್ ಪಾಡೊಂದುಲ್ಲೆ ಆಂಡ್ ರೆಡಿ ಆಂಡ್ ಎನ್ನ ಚಿಕನ್ ಸ್ಪೈಸಿ ಚಿಲ್ಲಿ ಚಿಕನ್ ಇಟ್ ಲುಕ್ಸ್ ರಿಯಲಿ ಯಮ್ಮಿ
ಬಾಯಲ್ಲಿ ನೀರೂರಿಸುವಂತಹ ಚಿಲ್ಲಿ ಚಿಕನ್ ರೆಡಿ. ರೆಡಿ ಆಂಡ್ ತುಲೆ, ರೆಡಿ ಟು ಸರ್ವ್ ನಾವು. ಭಾರಿ ಶೋಕು ಬೈದನು, ಫಸ್ಟ್ ಕ್ಲಾಸ್ ಬೈದನು ತುಲೆ. ನಿಕ್ಕುಲ್ಲ ಒಂಜಿ ನೀನು ಇಲ್ಲಡು ಟ್ರೈ ಮಂತು ತುಲೆ, ಹೆಂಚೆ ಬರ್ಪುಣು ತುಲೆ. ಫ್ರೆಂಡ್ಸ್, ಇತ್ತೆ ಟೇಸ್ಟ್ ಮನ್ಪುನ ಟೈಮ್ ಇತ್ತೆ ಎಂಚ ಅದು ಬೈದು ನಂಗೆ ತೂಕ ತುಲೆ ಭಾರಿ ಶೋಕ್ ಅದು ಡಿಲೀಷಿಯಸ್ ಅದು ತೋಜೊಂದುಂಡು. ಎಡ್ಡೆ ಕಲರ್ಲ ಬೈದನು ಕಾಂಬಿನೇಷನ್ ಎಡ್ಡೆ ಉಂಡು, ಎಡ್ಡೆ ಸಾಫ್ಟ್ ಅದು ಬೈದನು ತುಲೆ. ಇತ್ತೆ ಟೇಸ್ಟ್ ಮಂತು ತೂಕತೆ. ಭಾರಿ ಶೋಕ್ ಅದು ಬೈದನು. ಸ್ಪೈಸಿ ಉಂಡು, ಒಂಚೂರು ಸ್ವೀಟ್ ಉಂಡು, ಹುಳಿ ಅದು ಎಡ್ಡೆ ಸ್ಪೈಸಿ ಅದು ಬೈದನು. ಭಾರಿ ಶೋಕುಂಡು. ನಿಕ್ಕುಲ್ಲೊಂಜಿ ಇಲ್ಲಡು ಟ್ರೈ ಮಂತು ತೂಲೆ ಫ್ರೆಂಡ್ಸ್. ಸೇಮ್ ಹೋಟೆಲ್ ಟೈಪೇ ಬೈದನು. ಇಲ್ಲಡು ಮಂತಿನ ಬಕಲ ಹೆಲ್ದಿ. ಸೊ ಫ್ರೆಂಡ್ಸ್, ನಿಕ್ಲಿಗೆನ್ನ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲಿ, ಶೇರ್ ಮನ್ಪ್ಲಿ, ಕಮೆಂಟ್ ಮನ್ಪ್ಲಿ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರ ಮದಪುಚಿ. ಓಕೆ, ಆ್ಯಂಡ್ ಡೋಂಟ್ ಫರ್ಗೆಟ್ ಟು ಪ್ರೆಸ್ ದ ಬೆಲ್ ಐಕನ್ ಬಟನ್ ಟು ಗೆಟ್ ಎ ನ್ಯೂ ನೋಟಿಫಿಕೇಶನ್. ಓಕೆ, ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.